ಹಲೋ ನಮಸ್ಕಾರ ಮಾತರಿಗ್ಲ ವೆಲ್ಕಮ್ ಬ್ಯಾಕ್ ಟು ಮೈ ಚಾನಲ್ ಇನ್ನಿತ ವೀಡಿಯೋಡ್ ಒಂಚೂರು ಜಾಸ್ತಿ ತಿಂಡಿ ಪಣ ದಿನರೇನೆ ತೂಪರ ನಿಕುಲು ಎನ್ನೋ ಚೊಂದು ಮಾತ ಒಂಜೇ ದಿನ ತಿಂತಿನ ಈತು ಮಾತ ಅಂದು ಇಜ್ಜಿ ಬೇತೆ ದಿನ ಪೋದು ತಿಂತಿನಂಚಿನ ಫುಡ್ ಐಟಮ್ಸ್ ಯಾನು ಪಿದೈ ಪೋನಾಗ ಒಂಚೂರು ಚೂರೇ ವೀಡಿಯೋ ಮಲ್ತು ದೀದಿತ್ತೆ ಅವೆನ್ ಮಾತ ಒಟ್ಟಿಗೆ ಕೊಲಾಬ್ ಮಲ್ತದು ಇನ್ನಿತ ವೀಡಿಯೋ ನಿಕಲ್ ನೋಟು ಶೇರ್ ಮಲ್ತೊಂದುಲ್ಲೆ ಸತ್ಯ ಪನ್ಪೆ ಇನ್ನಿತ ವೆದರ್ ಇಂಚ ಇತ್ತು ಗೊತ್ತು ಇಟ್ ವಾಸ್ ವೆರಿ ಕೂಲ್ ಚಳಿ ಇತ್ತಿಂಡು ಎನ್ನ ಬ್ಯಾಂಗ್ಳೂರ್ದ ವೆದರ್ನು ಎಂಕ್ ಏತ ವರ್ಷ ಆಯ್ಬುಕ ಎಕ್ಸ್ಪೀರಿಯನ್ಸ್ ಮಲ್ತೆ ಗೊತ್ತು ಐ ವಾಸ್ ವೆರಿ ಹ್ಯಾಪಿ. ನಮ್ಮ ಗೋಲ್ಗಪ್ಪ ತಿಂದಿದ್ದಾಂಡು ಕೈ ಪೂರ ಫುಲ್ ಚೌಲಿ ಹತ್ತುಂಡು ಮೂಲು ಬ್ಯಾಂಗ್ಳೂರ್ದ ವೆದರ್ ಇತ್ತೆ ಮಸ್ತ್ ವರ್ಷ ಆಯ್ಜ ನಮ್ಮ ಅಪರೂಪಕ್ಕೆ ಬರ್ಪುನು ಶೆಕೆಟ್ ಇತ್ತಿತ್ತದ ಅಭ್ಯಾಸ ಆದ ಗಾಳಿ ಬೀಜನಾಗ ಫುಲ್ ಅಲೆ ಅವ್ರು ಮಿಂಚ್ ತೋಜುನಂದೆನ್ವೆ ಕಟ್ಟಿಜ್ಜು ದಾಲಾಂಜಿ ಕೇಳಲೆ ಗಾಳಿ ಬೀಜನಾಗ ಯಾನ್ ಕುಂಬರೊಂದುಲ್ಲೆ ವಿಚಿತ್ರ ಅವು ಪಾನಿಪುರಿ ತಿನ್ನಗ ಆಯ್ಡ ಅವು ಒಂದು ಪ್ಲೇಟ್ ಕೊರ್ನಾಗ ಕೈ ಕುಂಬರೊಂದುಂಡು ಚಳಿಯ ಒಂದುಂಡು ಮಸ್ತ್ ಅಭ್ಯಾಸ ಇಜ್ಜ ಅಂದ್ರೆ ಶೆಕೆಟ್ ಇತ್ತಿನತ್ತೆ ಬಾಡಿ ಅಂಚ ನಿಕ್ಕಾ ಪೂಜಾ ಸ್ಲೀವ್ಲೆಸ್ ಪಾಡ್ದೆ ಐಕ ನ್ಯಾಲ ಚೌಲಿ ನೀಡೆ ಮೀತು ಚಳಿ ಆಂಡಲ ಇತ್ತೆ ಫುಲ್ ಕೈ ಫ್ರೀಸ್ ಆಯ್ತು. ಇನ್ನು ಮೆಗ್ದಿಗೆ ಕಾಲ್ ಬೈದು ಆಫೀಸ್ದ ಪಾಪ ಅಲ್ಪ ಕುಲ್ದು ಪಾತಿರಂದುಲ್ಲೋಲು ಅಲ್ಲಿ ಕೆಲಸ ಇತ್ತಿದೆ ನಮ್ಮೊಟ್ಟು ಗೋಲ್ಗಪ್ಪ ತಿನ್ನರೇ ಬೈದೋಲು ಲ್ಯಾಪ್ಟಾಪ್ ಪತ್ತೊಂದು ಪೋದ ಅಮೂಲ್ ಹಿಡ್ಕೊಂಡು ಪಾತಿರಂದುಲ್ಲೋಲು ಮೊಕ್ಕಲ್ಲ ಅವಸ್ಥೆ ತುಲಿ ಹೋಗಿ ಬೇಗ ಕಡೆ ಹೋಗಿ Poi. Tanish bala. You're happy. Hey. Fruit bread. Chicken curryla, crispy dosela. Let's hit it. ಬಿರಿಯಾನಿ ಬೇಕಾ ಚಿನ್ನು? ಮಾಪ್ಲೆ ಅಂತೆ ಮೇಬಲ್ಗೆ ಕಾಲ್ ಮಾಡಿ ನನಗೆ ಕೇಳ್ತಾ ಇದ್ರೆ ಎಲ್ಲೇ ಇದೆ ಅಂದ್ರೆ ಇಲ್ಲೇ ಮಾಪ್ಲೆ ರೆಸ್ಟೋರೆಂಟ್. ನಾನು ಮೇಪಲ್ ಒಳಗಡೆ ಕೂತಿದ್ದೀನಿ ಆಯ್ತಾ, ನನಗೇನು ಬಂದಿದೆ ಮೇಪಲ್ ಮಾಪ್ಲೆ ಆಚೆ ಬಂದು ನೋಡ್ತಾ ಇದೀನಿ ಮಾಪ್ಲೆ ನೋಡಿದ್ರೆ ಮೇಪಲ್ ನಮ್ಮ ಮಾಪ್ಲೆ ಅಂದ್ರೆ 5 ನಿಮಿಷ ಕನ್ಫ್ಯೂಸ್ ಮಾಡಿದ್ಲು. ಅದ್ರಲ್ಲಿ ಬೇಗ ನಾನು ಗೂಗಲ್ ಅಲ್ಲಿ ಹೋಗಿ ನೋಡೋದು. It's like that you need to pay. When he arrives at the site of income tax, the tax should not exceed more than 500. 5 income tax. No, since you don't, because keep your coin there. First of all, you don't have income tax 5. Illide nodu income tax, you know. Where is income tax? ಹಂಗತ್ತೆ ಎಷ್ಟು ಬಿತ್ತಪ್ಪ 3 ಅಂತೆ 1 2 ಚೆನ್ನೈ 3 ತಗೊಳ್ತೀರಾ? ಚೆನ್ನೈ ನಾನು ಚೆನ್ನೈನು ತಗೋತೀನಿ. ಗಾಡ್ ಎಷ್ಟು ಬೆಸ್ಟ್ 7500 10000 ಕೊಡ್ತೀನಿ. ತುಂಬಾ ಎಕ್ಸ್ಪೆನ್ಸಿವ್ ಆಗಿ 1 second ಬಂದೆ. ಕೊಡು ಥ್ಯಾಂಕ್ ಯು ಕೊಡಿ 100 ರೂಪೀಸ್ ಕೊಡು ಎಲ್ಲ ಕೊಡಿ ನಾನು ಕೊಡ್ತೀನಿ. 100 ಕೊಡು 100 ನೀನು ಕೊಡು 100 ಥ್ಯಾಂಕ್ ಯು ಕೊಡು.
ಓಕೆ ಇತ್ತೆ ಕುನಾಫಾ ತಿನ್ನರೆಗನ್ ಪೈದ ನಿಕಲೆಗ್ ಮಸ್ತ್ ಜನಕ್ಕೆ ಪಂಡ ಕೆಲವ್ದಕ್ಕಲೆ ಗೊತ್ತು ಬೆಂಗ್ ಕುನಾಫಾ ಪಂಡ ಏತ್ ಇಷ್ಟ ಅಂದ್ ಬಟ್ ಯಾನ್ ಚೀಸ್ ಕುನಾಫಾ ಬುಡ್ದು ಬೇತೆ ಅವಳ ಟ್ರೈ ಮಲ್ಪುಜಿ ಒಂದು ತನಿಷ್ಲ ಬೆನ್ಲ ತಿನ್ನಿ ಬೊಕ್ಕ ಯಾನ್ ಟ್ರೈ ಮಲ್ತೀನಿ ಆ್ಯಸ್ ಆಲ್ವೇಸ್ ಚೀಸ್ ಕುನಾಫಾ ಒಂದುವೇ ಇಷ್ಟ ಎಂಕ್ ದಾಯಪಂಡ ಮೈಲ್ಡ್ ಟೇಸ್ಟ್ ಉಪ್ಪುಂಡು ಸ್ವೀಟ್ ಪೂರ ಜಾಸ್ತಿ ಇಪ್ಪುಜಿ ಐಗೋಸ್ಕರ ಎಂಕ್ ಚೀಸ್ ಪಂಡಲ ಇಷ್ಟ ಅಂಚಾದು ಚೀಸ್ ಕುನಾಫಾ ಇಷ್ಟ ತಾನೇಶಿಗೆ ನಟೆಲ್ಲ ಇಷ್ಟಾಗೆ ದಿಸ್ ಇಸ್ ಸಮ್ ಅದರ್ ಡೇ ಎಗೇನ್ ಮಕ್ಕಳು ಇರುವೇರು ಇಡೀ ದಿನ ಗೇಮ್ ಗೊಬ್ಬುನು ಶೂಟಿಂಗ್ ಮಲ್ಪುನು ನೇಟೆ ಫುಲ್ ಬ್ಯುಸಿ ಆದುಪ್ಪೇರು ಅವು ಎತ್ತೆ ಅಲ್ಲೇ ಇರುವೆಲ್ಲ ಕುಲೊಂದು ಗೊಬ್ಬೊಂದು ಲೇರು ಎಗೇನ್ ಸಮ್ ಅದರ್ ಡೇ ಎಂಕ್ ಓ ದಿನ ಯಾನ್ ವೀಡಿಯೋ ಮಲ್ತಿದ್ದೇನೆ ಸತ್ಯೆಲ್ಲ ನೆನಪಿಜಿ ಒಟ್ಟು ವೀಡಿಯೋ ಮಲ್ತಿದ್ದು ದೆತ್ತದೀತಿ ನಾವೇ ಅವೇನು ಮಾತೈತೆ ಒಟ್ಟಿಗೆ ಪಾಡೊಂದುಲ್ಲೆ ಪಂಡೆ ನಿಕಲೆಗ್ ಸ್ಟಾರ್ಟಿಂಗ್ಗೆ ಒಂದು ಪಿರ ಎಂಕುಲಿತೆ ಬಿಸ್ನೆಸ್ ಗೊಬ್ಬರೆಗನ್ ಕುಲ್ಯ ಸತ್ಯ ಬನ್ಪೆ ಇಟ್ ಇಸ್ ಸಚ್ ಅ ಲಾಂಗ್ ಗೇಮ್ ಒಂದು ಗೇಮ್ ಮುಗ್ಗಿನೇ ಇಜ್ಜಿ 2.5 hours ಕುಲ್ಲುದು ಒಟ್ಟಿಗೆ ಗೊಬ್ಬಿ ಆಂಡಲ ಗೇಮ್ ಮುಗ್ಗಿಜಿ ಬೊಕ್ಕ ಲಾಸ್ಟ್ಗೆ ಎಂಡ್ ಮಲ್ತ ಗೇಮನ್ನು ಆಂಡ ಫನ್ ಉಪ್ಪುಂಡು ಮಸ್ತ್ ದಾಯಪಂಡ ಒರಿ ಪಾಪರ ಆವೊಂದುಲ್ಲೇರು ಅಕಲ್ನ ಕೈಟ್ ಕಾಸು ಕಮ್ಮಿ ಆವೊಂದು ಪಂಡ ನಮಗ್ ಫುಲ್ ಖುಷಿ ಮನಸ್ಸುಡು ಸೊ 2.5 hours ಕುಲ್ಲುದು ಗೊಬ್ಬೆ ಅದೇ ಬೋರ್ ಆಂಡು ಅಂಚಾದು ಗೇಮನ್ನು ಅಡೆಗೆ ಉಂತಾದು ಎಂಕುಲ್ ಬತ್ತೀನಿ ಪಾಪ್ಯುಲರ್ ಬರ್ಗರ್ ಶಾಪ್ಗೆ ಇಡೇ ಬತ್ತದು ಬರ್ಗರ್ ತಿಂದು ಇಲ್ಲದಂಚಿ ಪಿದಾಡಿಯ ಆ್ಯಂಡ್ ವೆದರ್ ವಾಸ್ ವೆರಿ ನೈಸ್ ಬರ್ಸ ಬರೋಂದಿತ್ತು ಗೊತ್ತು ನಿಕಲೆಗೆ ಬರ್ಸ ಬಣ್ಣ ಎಂಕ್ ಇಷ್ಟ ಅಂದು ಸೊ ದಟ್ಸ್ ಆಲ್ ತಿಂಡಿದ ತಿನ್ನರೆದ ಈ ವಿಡಿಯೋ ನಿಕಲೆಗೆ ಮಾತಿರಗ್ಲ ಇಷ್ಟ ಅಂಡೊಂದೆನ್ವೆ ಥ್ಯಾಂಕ್ ಯು ಸೋ ಮಚ್ ಫಾರ್ ವಾಚಿಂಗ್ ಈ ವಿಡಿಯೋ ಇಷ್ಟ ಆದಿತ್ತಿನ ಲೈಕ್ ಶೇರ್ ಕಮೆಂಟ್ ಆ್ಯಂಡ್ ಸಬ್ಸ್ಕ್ರೈಬ್ ಇರೋದಕ್ಕೂ ಆಯ್ನಾತು ಬೇಗ ಬೊಕ್ಕೊಂಜಿ ಪೊಸತಾಯ್ನ ವಿಡಿಯೋ ಡೇ ಬೆಂಗಳೂರದ ವಿಡಿಯೋಸ್ ಡೇ ಓಕೆ ಥ್ಯಾಂಕ್ ಯು ಲಾಟ್ಸ್ ಆಫ್ ಲವ್ ಬಾಯ್